ಸೆಂಕುಲಿತ್ತೇನು ಅದಲ್ಲ ಪೂರ ಒಣಸ್ಪುರ ಆಡತ್ತ ಒಂಜಿ ಡಿಮಾರ್ಟ್ಗೆ ಪೋಯಿ ಬಂದು ಪೋಂದಿಲ್ಲ ಪಂಡ ಎಂಕಲೆ ದಾಲ ಗೆತ್ತೊಂಡ್ರಿ ದಾಲ ಇಜ್ಜಿ ಅಂಡ ಅಲ್ಲಿ ಪ್ರಜ್ಞೆ ಉಳ್ಳ ಅಲ್ಲಿಗೆ ಏನೇನ ಗೆತ್ತೊಂಡ್ರಿ ಉಂಡಿಗೆ ಅಂಚ ನಮ್ಮ 8 ಜನ ಅಲ್ಲ 1 2 3 4 5 6 7 8 9 10 10 ಜನ ಅಲ್ಲ ಅಡೆ ಪೋಂದಿಲ್ಲ ಅಡೆ ಡಿಮಾರ್ಟ್ ಕಿಶೋರ್ನ ಪಪ್ಪ ಕಾತಂದಿಲ್ಲ ಅವರಿಗೆ ಏನನ್ನ ಗೆದ್ದುಕೊರ್ಪೆ ಬಂತೇರ ಅಂಚ ನಮ್ಮ ಡಿಮಾರ್ಟಿಗೆ ಬಿದ್ದಾಡು ಪಪ್ಪನ ಸುದ್ದಿಗೆ ಪರಿಜ್ಜಿ ಯೂಟ್ಯೂಬ್ ಪಪ್ಪ ಮೇಯ್ನೆ ಪನೋಡ್ಚಿ ಮಾರ ಅಂಚವ್ರು ನಂಬೇರ ನಂಬುಚೇರೆ ಪಂಡ ಗೈಸ್ ನಮ್ಮ ಇನ್ನಿ ಅಮ್ಮರಿಗೆ ಕಂಡ್ರೆ ಬಂದಿಲ್ಲ ಡಿಮಾರ್ಟಿಗೆ 10 ಜನ 10 ಜನ ಅಲ್ಲ ಒಂಜಿ ಎಕ್ಸ್ಟ್ರಾ ನವಗ್ರಹ ಇನ್ನೊಂದು ಗೇತು ಮಧ್ಯ ಯಾನು ಕ್ಯಾಮರಾ ಒಕ್ಕ ವರ್ಮ ಗ್ರಹಕ್ಕುಲ್ಲ ಅವೊಂಜಿ ಗಿಂಜ ಗ್ರಹ ಬುಧೇನ ಅಂದತ್ತವ ನಿನಗೆಲ್ಲ ಬುಧ ಗ್ರಹ ಅಂತ ತೋಜವೆ ಅಲ್ಲ ಮುಂದೆ ಸಿರ್ಗಿಯ ಇಂಚಲ ಒಂದು ಬುಧ ಗ್ರಹ ಒಕ್ಕದ ಪೂರ ಬ್ಯಾತೆ ಗಿಂಜ ಗ್ರಹ ಒಕ್ಕದ ಪೂರ ಬ್ಯಾತೆ ಬ್ಯಾತೆ ಉಂಡು ಮೂಲು ವೆರೈಟೀಸ್ ಆಫ್ ಗ್ರಹಾಸ್ ಉಂಡು ಮೂಲು ಎಂಕಲಿದ್ದ ಡಿಮಾರ್ಟ್ ಪೋಸ್ಟ್ ಸಿಕ್ಕೀಗ ಫೈನಲಿ ಮೂಲು ಸುಕೇಶನ ಕೆಲವು ಫ್ರೆಂಡ್ನಗಳು ಸಿಕ್ಕಿರು ತೂವಲ್ಲಿ ಎಲ್ಲ 1 2 3 ಒಂದು ಪೂರ ಸುಕೇಶನ ಒಂಜಿ ಏನ ಫ್ರೆಂಡ್ನಾಗು ಅವು ತಾಡುನಯ ಅವು ಟಗರು ತುಲ ಟಗರು ಅವು ಟಗರು ಟಗರು 45 ಹೌದಾ ಅಂಚಬರ ಫೈನಲಿ ಡಿಮಾರ್ಟ್ ಬರ್ತದ್ದು ಅಲ್ಲಿ ಎಲ್ಲ ಮುಳ್ಳು ಡಿಮಾರ್ಟ್ ಅನ್ಸ ಒಂಜಿ 10 ಜನ ಒಂಜಿ 2 ಪಾಟ್ಗೆ ತೊಂದ್ರೆ 10 ಜನ ಬೋದ ನನ್ನ ಮೂಲು ಸೆಕ್ಯೂರಿಟಿ ತೊರ್ತು ಬಿದೈ ಬಾಡ್ಸಿದೆ ರೇಷ್ಮೆಗೆ ಏನಾಗೆ ತೊಂದ್ರೆ ಉಂಡ್ಯಾ ಏನು ಏನೇ ಸುಕೇಶ ಎಂಗಲು ಇತ್ತೆ ಪೂರ ಜನ ಉಲಾಯಿ ಬೋಪ ಒಂಜಿ ಏನ ಬೋರ್ಡ್ ಅವಕ್ಕೆ ತೊಂಬರ್ಪ ಉಲಾಯ್ಡ್ ತೋಪವೆ ನಿಗಲೆ ಗೊತ್ತು ಜೇನ ನಿಗಲೆ ಎಂಚೊಂಡು ಕೂಡ ಒಂದು ವಿಡಿಯೋ ತೋಜವೆ ಇತ್ತೆ ಚೂರೆ ತೋಜವೆ ಇವಾಗ ಕಾಂಟೆಂಟ್ ಹೊಡ್ಚ ಕಂಟೆಂಟ್ ಸಿಕ್ವೆ ಉಲಾಯ್ ಪೋದು ಮೂಲ ನಮ್ಮನ್ನು ಚಕ್ಕಿಂಗ್ ಮಲ್ತೊಂದುಲ್ಲೇರು ಮೇರು ಈ ಪ್ರಶಿಲು ಕೀಕಿ ಕಾವು ನಿನ್ನ ಅಲ್ಲ ವಿಜ್ಜ ಉಲಾಯ್ದಿತ್ತು ಉಲಾಯ್ ಬತ್ತೆ ನಾನೊಂದೊಂದು ಸ್ನಿಕರ್ಸ್ ತೆಗೆತೊಂಡೆ ಮುಲು ಇತ್ತೆ ಎಲೆಕ್ಟ್ರಾನಿಕ್ ಡಿವೈಸ್ ಅಲ್ಪ ಸೆಕ್ಷನ್ ಅಡುಲ್ಲ ಹಣ ಮುಲು ಮೊಬೈಲ್ ಗೆಪ್ಪರ್ ಇಜ್ಜಿ ಬಂಡೇರಾರು ಸೆಕ್ಯೂರಿಟಿ ಏನಂಗೆ ಗೊತ್ತು ಜಿ ಬಣ್ಣ ಒಂಜಿ ಕಮ್ಮಿದ ಯೂಟ್ಯೂಬರ್ ಹೌದು ಮಾರೆ ಒಂದು ಚಿಕ್ಕ ಯೂಟ್ಯೂಬರ್ ಅಂತ ಕಮ್ಮಿ ಮಾಡುದು ನಮ್ಮನ್ನ ದೊಡ್ಡ ಯೂಟ್ಯೂಬರ್ ಆಗಿದ್ರೆ ಒಂದು ಹಲವು ಮಾಡ್ತಿದ್ರು ಯಾನು ಕೂಡ ಒಂಜಿ ನಿಗುಳು 10K ರಪ್ಪ ಮಲ್ಪಲೆ ಒಂಜಿ 10K ಆಯ್ಬೊಕ್ಕ ಯಾನೆ ಮುಳು ಮಲ್ಲ ಜನತಲಕ ಬತ್ತದು ವೀಡಿಯೋ ಗೆಪ್ಪೆ ಇತ್ತೆ ಬಾಯ್ ಸಿಕ್ಕುವೆ ಬೊಕ್ಕ ನೆರಿಯೆರಡೆ ಕೆಟ್ಟೋಡವು ಮುಳು ಚಡ್ಡಿಗೆ ತೊಂದ್ರೆ ಬತ್ತ ಅಂಚೆನೆ ಟೀ ಶರ್ಟ್ಗೆ ತೊಂದ್ರೆ ತೂವರೆ ಬತ್ತಾಗೆ ತೊಮ್ನಾಡು ಒತ್ತುಜಿ ಒಂಜಿ ತೂಪ ನಿಗಲ ತೋಪವೆ ಬಾ ಮೆಲ್ಲ ತುಳಿ 10 ರೂಪಾಯಿ ಬೆಲೆ 10 ರೂಪಾಯಿ ಇವತ್ತು ಮಾತ್ರ ನಾಳೆ ಒಂದು ಇಲ್ಲ ಬೆಲೆ ಇನ್ನಿಗೆ ಮಾತ್ರ ಕಮ್ಮಿಗೆ ಸ್ಟ್ರೆಚಬಲ್ ಮಿಸ್ಟ್ರೇಬಲ್ ಪೂರ ಮರ್ಚಿಯ ನಮ್ಮನ್ನು ಬಗ ಬಿದೈ ಬಾಟ್ರಲ್ಲಿ ಮುಲ್ತಿರ್ದೆ ಪೊಯ್ ಗೈಸ್ ನಿಗಲೆ ಬ್ಯಾತೆ ತೋಜಾವೆ ಮೂಲು ಏರ್ಲ ಇಜ್ಜೇರು ಡಿಮಾರ್ಟ್ದಾಗಲ್ಲ ಐ ಕೊಂಜಿ ರಪ್ಪ ಎಂಕಲ್ ವೀಡಿಯೋಗೆ ಈ ಒಂದು ಸತ್ಯ ಬನ್ ಒರಿಜಿನಲ್ ಅಂದೊಂದು ಎಕ್ಸೆಲ್ ಸೈಜ್ದಾಗಲು ಮಾತ್ರ ಬರೆ ನಿಗಲೆ ಬೋಡಲ್ಲಿ ಬ್ಯಾತೆ ಸೈಜ್ ದಾರ ಖಾಲಿ ಎಕ್ಸೆಲ್ ಮಾತ್ರ ಹೊರದಾಗಲು ಬತ್ತಿಗೆ ತುಂಬ ವಾಯ್ಸ್ಗೆ ಏನು ಜಿ ಬನ್ನಿ ಸತ್ಯ ಅಲ್ಲ ಡಬ್ಬಲ್ ಇಲ್ಲ ಗೈಸ್ ಒಂಜಿ ಮೂಲು ಅಂಗಿಗೆ ತೊಂಗ ಬಂದು ಬತ್ತನ ಒಂಜಿಲೆ ಎನ್ನ ಸೈಜ್ದ ಅಂಗಿ ಇಜ್ಜಿ ಪೂರ ಎಲ್ ಸೈಜ್ ಎಕ್ಸೆಲ್ ಸೈಜ್ ಪೂರ ಉಂಡು ತೂಪು ಮಾತ್ರ ಒಂಜಿಲೆಗೆ ತೊಂಜ ಪಂಡ ನಮ್ಮನ ಸೈಜ್ದ ಓಲ ಸಿಕ್ಕೊಂದಿಜ್ಜಿ ಮೂಲು ಉಂತುಲೆ ಒಂದು ಈತಿದ ಮಲ ಸೈಜ್ದ ಎಂಕುಲೇನ ಇಲ್ಲಬೋದು ನೂಲು ಪೊಲ್ಯೋಡ ಬೊಕ್ಕ ಅದಕ್ಕೆ ನಮ್ಮ ಜಸ್ಟ್ ಒಂಜಿ ತೂತು ಪೋಂದಿಲ್ಲ
ಅಮೇರಿಕಾ ಜೋಕ್ಲೆಗೆ ಜನ ಗುಟ್ಟು ಪಾಡು ಅನ್ಸತ್ತಾವು ಅವು ಅವೆಂತ ಏನೇ ಗೊತ್ತ ಕನ್ನನೇ ಬಿಡೋದಿರ ಜನ ಒಟ್ಟು ಮಾಡುಂಟು ಫಸ್ಟ್ ನೈಟ್ ದಾನಿ ಈ ಕನ್ನಡಕ ಪೂರ ಟ್ರೈ ಮಾಡಿ ತೂಪಾವ ಒಮ್ಮೆ ಒಂಜೊಂಜೆ ಟ್ರೈ ಮಾಡಿ ತೂಂದಿಲ್ಲೆ ಯಾನ್ಲ ತೂಪೆ ನೆರೆಯರ್ಡ ಮಾತ್ರ ಏನು ಪಿಟ್ ಚಾಪೆ ಮುಲ್ತುಂದು ಯಾನೊಂಜಿ ಪೊರ್ಲುದ ಕನ್ನಡಕ ಗೆತ್ತೆ ಇನ್ ಚಾಪ್ ಅಂತ ತೋಚು ಹೋ ಗೈಸ್ ಒಂದು ಕನ್ನಡಕ ಎಂಚೋಣ ಕೊಂಜೋ ಕೊಂಜೋ ಎನ್ನ ಅಂಕಿಗೆ ಮ್ಯಾಚ್ ಅಂಗಿ ಮ್ಯಾಚ್ ಕೊಂಜೋಕಲ್ಲ ಗೆತ್ತ ತಿರ್ತು ಅತ್ಯ ಮೂಲಣ್ಣ ತಿರ್ತು ಪೂರ್ದು ಪೊಲ್ಲಿಂಡ ಏನು ಅಲ್ಪೇರು ಗೈಸ್ ಮುಲ್ ಡಿಮಾರ್ಟೆಡ್ ಪೂರ ಏನು ಅಲ್ಪೇರು ಈಜಿಂಡಲ ಅಂಡ ಕನ್ನಡಕ ಎಡ್ಡೆ ಉಂಡು ಎಂಕು ಓ ಪೂರ ಕಿಂಜಾಪು ಒಂದು ಕಿಂಜ ಸೈಜ್ಯಾ ತುಲೆ ಮೂಕು ಚೂರು ಅಡ್ಡಾಡ್ತು ಎನ್ನ ಬಾಯ್ಸ್ ಹೊಂಚಿ ಪೋಯರು ಗೊತ್ತು ಅದೇ ಪೋಯ ಗೆತಮ್ಮನಿ ಎನ್ನ ಸ್ನಿಕರ್ಸ್ ಮೂಲೆ ದೀತೆ ಮಾರೆ ಅಲ್ಲ ಮೂಲೆ ಕಮ್ಮಿ ಬಲೆ ಅಡೆ ಪೋಯಿತ್ತೆ ನಮ್ಮನ ಪೂರ ಫ್ರೆಂಡ್ಸ್ ಜೋಕುಲ್ ಬತ್ತೇರು ಮುಲ್ಲ ಎಂಕುಲಲ್ಲಿ ಚಡ್ಡಿಗೆ ತಂದ್ರೆ ಪೋಯಿ ನಾವು ಪೂರ ಮಲ್ಲ ಮಲ್ಲ ಚಡ್ಡಿ ನನ್ನ ಸೈಜಾ ಒಳ್ಳೆ ಉಂಟು ಎಮ್ ಸೈಜ್ ಅಲ್ಲ ಅದು ಆಗುದಿಲ್ಲ ನಮ್ಗೆ ಎಮ್ ಆಗ್ತದೆ ಅದು ಕೆಲವು ಆಗುದಿಲ್ಲ ಏ ರೇಷ್ಮೆ ನಿಕ್ಕೊಂದು ಶರ್ಟ್ ತೋಚೋಡ ಪ್ರಸಿಲ ಶರ್ಟ್ ಉಂಡಿಯಾ ಇರಲ್ಲ ರೇಷ್ಮೆ ಗೈಸ್ ಒಂದು ಶರ್ಟ್ ಇಲ್ಲಿ ರೇಷ್ಮೆ ರೇಷ್ಮೆಗೆ ಪ್ರಜ್ಞೆಗೆ ಅರ್ಜನೆ ಕೊಟ್ಟ ಕೊಂಜೆ ಶರ್ಟ್ ಕಮ್ಮಿ ರೇಷ್ಮೆ ಒಂದು ಸತ್ಯ ಬನ್ನಿ ನಾನೊಂದು ಮದ್ನೆಗೆ ನಿಂಗೆ ಗಿಫ್ಟ್ ಕೊಡ್ಬೇಕು ದೇಕ್ ಬನ್ನಿ ಬನ್ನಿ ಗಿಫ್ಟ್ ಕೊಡ್ತೆ ಕನ್ನಡನಾಗ್ಲ ಬಿಡಿ ಕನ್ನಡನಾಗ್ಲ ಬಿಡೋದಿಕ್ಕೆ ಅರ್ಜನಕ್ಕೆ ಭಾಷೆ ಅದೇ ನಾಚಿಗೆ ವರಣ್ಣೆ ಕನ್ನಡನ ಸುದ್ದಿಗೆ ಎತ್ತಿಗಿನ ನಾಚಿಗೆ ಹಾಕೊಂಡಲ್ಲಿ ಪೂರ ಮುಲಿ ಇತ್ತಿನ ಪೂರ ಹೊಕ್ಕು ಪಾಡೊಂದಲ್ಲ ಆಂಡ ಒರಿಲ ಏರಿಯವು ಸಾಂಗ್ ಆಂಡ ಆಗಲ್ಲ ನಮಗಿನ್ ಮುಲ್ ಡ್ರೆಸ್ ಪೂರ ಒಯ್ತುಬಾರ್ದು ತುಲೆ ಪೂರ ಒಯ್ತುಬಾರ್ದು ಅಂಡ ಒಂಜಿಲ ಹಾಗೆ ತುಂಬ ಚೆನ್ನಾಗಿ ಅಲ್ಲಿಗೆ ನಾಚಿಕೆ ಆಯ್ನಿ ಅವರನ್ನೇ ಕನ್ನಡ ಸುದ್ದಿಗೆ ಎತ್ತಿಗಿನ ಅಣ್ಣ ಅಲ್ಲ ಆತ್ಲೈಕ್ ಒಂದೇನು ತೋಜ ಈತ್ಲೈಕ್ ಬೋರ್ಡ್ ಬರ್ದೆ ನಕ್ಕನಿ ಲಾಗ್ ಮಾಡ್ತಾರೆ ಜಲ್ವಾ ಹೈ ಹಮಾರಾ ಎಂಚೊಂಡು ಪನ್ಲವರ ಮಸ್ತ್ ಹೆಂಗೆ ಇಷ್ಟ ಅಂತ ಆ ನಿಕ್ಕಂಡಲ್ಲ ಅವು ಎಂಕಲೆ ಕಾವಂದು ಮುಲ್ತು ಸೈಜ್ ಹಾಂ ರಾಶಿ ಮಾಡ್ತಾರೆ ಜೆಪ್ಪಡಿಗೆ ಸಿಗ ಅತ್ಯ ಅವನಿಕ್ಕಲ್ಲಿ ನಮ್ಮ ಪಪ್ಪಾಗೆ ಎರಡು ಜನ ಮೂಲಂಜಿ ಏ ಅವೆಡ್ಡು ಉಂಡು ಅವನಿಗೆ ಕಾವ್ಯ ಸೈಜ್ ಒಂದೊಂದು ಪತ್ತೊಂದು ಗೈಸ್ ಹೌದುಲೇ ಅಮ್ಮೆರ್ಗಿಲ್ ಜೋಗ್ಲಿ ಎರಡು ಜನ ಕ್ಲಾಪ್ ಇಡೀ ಕುಟುಂಬದ ಶರ್ಟ್ ಉಂಟು ಇಡೀ ಕುಟುಂಬದಾಗ ಒಂದೇ ಶರ್ಟ್ ಫುಲ್ ಡಿಮಾರ್ಟೆಡ್ ಏನ ಮಾಡ್ತಾರೆ ಬಂದು ಫೋಟೋಗ್ರಫಿ ವಿಡಿಯೋ ಶೂಟಿಂಗ್ ಸ್ಟ್ರಿಕ್ಟ್ಲಿ ಪ್ರೊಹಿಬಿಟೆಡ್ ಅವೇನು ವಿಡಿಯೋ ಮಲ್ತಿದ್ರೆ ಏರೆಗ್ಲಿ ಗೊತ್ತಾಗ್ಬಿಟ್ಟು ಸೊ ಎಂಕಲ್ ಅವೇನು ವಿಡಿಯೋ ಅಂದ್ರೆ ಅವೇನೇ ವಿಡಿಯೋ ಮಲ್ತದ್ದು ನಮ್ಮ ಪಾಡೊಂದಿಲ್ಲ ಅಂಚದ ನಿಂಗೆ ಸಜೆಷನ್ ಏನಪ್ಪ ನಿಗಳು ಡಿಮಾರ್ಟ್ ಬತ್ತಿನ ಮೊಬೈಲ್ ಗೆಪ್ಪರೆಗೆ ಪೋಡ್ಚಾವ ವಿಡಿಯೋ ಶೂಟ್ ಮಲ್ಪರೆಗೆ ಓಡ್ಚಿ ಬ್ಲಾಗ್ಲ ಮಲ್ಪರೆಗೆ ಓಡ್ಚಿ ಎಂಕೊಲೊಂಜಿ ಅಂದಂತು ನೀ ಅದ ಪೂರ ಜನ ಎಲ್ಲ ಚಾನಲ್ ಡೇ ಬರೋಡತ್ತ ಪಂಡ ಡಿಮಾರ್ಟ್ದ ಬಗ್ಗೆ ತೂವರೆ ಅಪ್ಪಕ್ಕ ಒಂಜಿ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪೇರ್ ಅಂಚ ಎಂಕುಲೊಂಜಿ ರಿಸ್ಕ್ಗೆ ತಂದು ವಿಡಿಯೋ ಮಲ್ಲ ಲೈಕ್ ಮಾಡ್ಲಿಕ್ಕೆ ಹೇಳಿ ಅಂದ್ ಮಾರೆ ಇದು ಬಂಗಡ ಒಂಜಿ ರಿಸ್ಕ್ಗೆ ತಂದು ವಿಡಿಯೋ ಮಲ್ತಂದಿಲ್ಲ ಒಂಜಿ ಲೈಕ್ ಮಲ್ಪೆರೆ ಬಲ್ಲಿ ಬಂಡಲ ವಿಡಿಯೋ ನಿಗಲಿಗಾದ್ರೆ ನಿಗಲೊಂಚೂರು ಜವಾನ ನಮ್ಮ ಜವಾನ ಕೊಂಚಿ ಸಬ್ಸ್ಕ್ರೈಬ್ ಮಾಡಿ ಅವೇ ಅವೇ 1 ಮಿಲಿಯನ್ ನಲ್ಲಿ ವ್ಯೂಸ್ ತನ್ನಿ ಪೈಸಾ ಸತ್ಯಪ್ಪ ತುಳುವೇರು ಒಂಜಿ ಏತ್ ಜನ ಇಪ್ಪೇರಿಯಾ ಉಡುಪಿಡು 11 ಲ್ಯಾಕ್ ಉಳ್ಳೇರು ಮ್ಯಾಂಗ್ಳೂರು ಮ್ಯಾಂಗ್ಳೂರು ಒಂಜಿ 15 ಲ್ಯಾಕ್ ಟೋಟಲ್ ಒಂಜಿ 30 ಲ್ಯಾಕ್ಸ್ ತುಳುವೇರು ಇಪ್ಪರು ನಿಕುಲು ಸಬ್ಸ್ಕ್ರೈಬ್ ಮಲ್ದಿಂಗ್ ಕಾಲಿ 4 ಜನ ಏನ ತುಳುವೇರು ಗಜಬ್ ಬೀಸತಿ ಇಂಚ ಮರ್ಯಾದೆ ಏನೊಂಜಿ ಸಸ್ತ ಬ್ಲಾಗರ ಏನೊಂಜಿ
ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೇದು ಒಂಜಿ ಮತ್ತೆ ಸಿಕ್ಕುವೆ ಕೂಡ ಸಿಕ್ಕುವೆ ನಿಗಲೇ ಚೂರು ಚೂರು ತೋಜವೆ ಚಪ್ಪಲ್ ದಡೆ ಬರ್ತಾ ಬೂಮ್ ಬೂಮ್ ಬರ್ಪ್ರಜ್ಞೆ ಒಮ್ಮೆ ಒಮ್ಮೆಶಿ ಮೂಲೆ ಬಜ್ಜೆ ಏ ಒಡ್ಚಿ ಬ್ರಷ್ಲೆ ಗೈಸ್ ತೂಲೆ ಈ ಫ್ಲೋರ್ ಮ್ಯಾಟ್ ಪೂರ ಮುಗುಲ್ ಜೆತ್ತದ ಟ್ರೈ ಮಲ್ತು ತೂಂದುಲ್ಲೇರು ಒರಿ ಒರಿ ಪಂಡ ಸತ್ಯ ಏ ನನ್ನ ಎಂಕಲ್ನ ಪುದ್ದ ಮಾರ್ನಿಂಗ್ ಪೂರ ರೆಕಾರ್ಡ್ ಮಾಡ್ತಿದ್ದು ಈ ಫ್ಲೋರ್ ಮ್ಯಾಟ್ ಇಡ್ ಜೆತ್ತು ತೂಪರತ್ತ ಮಾರ ನಿಗುಲು ಏ ರೇಷ್ಮಾ ನಿನ್ನ ಸೈಜ್ಗ ಉದ್ದ ಕರೆಕ್ಟ್ ಉಂಡಿಯಾ ಸುಖೇಶ್ ಒಂಜಿ ಆಯನ ಬಾಲೆಗ್ ಒಂಜಿ ಬೆಡ್ಶೀಟ್ ಗೆತ್ತನೊಂದುಲ್ಲೆ ಆಯ್ತು ಏನು ಟ್ರಯಲ್ ಮಲ್ಪುನೈ ಸತ್ಯವ ನೋಡ ಮೂಗುಲು ಎಂಕಲೆಂಪಿದಾಯಿ ಬಾಡ್ಪಾಯ್ ಬರ್ರಿ ಸುಖೇಶನ ಬಾಲೆ ಬರ್ಮುಡಲ್ಲ ಅವು ಚಡ್ಡಿ ಬರ್ಮುಡದ ಸೈಜ್ ಉಂಟು ಏನೋ ವಿಷಯ ಏನೋ ಗೊತ್ತುಂಡೆ ಯಾನೊಂಜಿ ಪ್ರಶಿಲ್ಗೊಂಜಿ ಬರ್ಮುಡ ನಾಡಿ ತೋಚ ಬೋಡ ಪ್ರಶಿಲ್ ನಿಕ್ ಬರ್ಮುಡ ಬೋಡ ತುಲೆ ಗೈಸ್ ಬರ್ಮುಡ ಪ್ರಶಿಲ್ ನಿಗುಲು ಪೂರ ಟ್ರೈ ಮಲ್ತೆ ತೂದು ತೂದು ನೀನು ಕೂತ್ಕೊಂಡು ಬಿಡ ಮಾರೆ ನಮ್ಮ ಪೂರ ಮೂಲು ಡಿಮಾರ್ಟ್ ಇಡ್ತೀನಿ ಗೈಸ್ ಏನು ಕೂಡ ಕನ್ನಡಕ ಟ್ರೈ ಮಾಡ್ತಾರೆ ಅತ್ತೆ ಜೋಕ್ಲೇನ ಕನ್ನಡಕ ಒಂದು ಪೂರ ಕಿಂಜ ಕಿಂಜ ಅದೆಂತಲೇ ತುಲೆ ಒಂದೇನ ಕಣ್ಣು ತುಲೈ ಪೋಪುಸಿ ಕಟ್ಟಾಂಡ ಬೊಕ ತುಲೆ ಒಂದು ಕನ್ನಡಕ ಕಿಂಜ ಕಟ್ಟಾಂಡ ಬೊಕ ಯಾ ಮೂಲೆ ಬೆಹಲೆ ಗುಂತೋಡ ಅವು ಏನು ವೈಕ್ಲ ಮುಲ್ತುದು ಕದೆಲ್ವೆ ಕೂಡ ಪಸಂಡೆ ಎನ್ನ ಫ್ರೆಂಡ್ಸ್ ಒಳ್ಳೆರು ಅಡುಗೆ ಹೋಪೆ ಕೂಡ ಮೂಲು ಮೂಲೆಯಲ್ಲೇ ಫಾರ್ಮಲ್ ಡ್ರೆಸ್ ಪೂರ ತೂಂದುಲ್ಲೇರು ಗೆತ್ತೊಂಡ್ರೆ ತೂಪು ಮಾತ್ರ ಮೆನ್ಸ್ ಫಾರ್ಮಲ್ ಡ್ರೆಸ್ ಅಂಡ ಏರ್ಲಾಗ ನಮಗೆ ತೊಂಬುನೇ ಇಜ್ಜಿ ಓವೆಲ್ಲ ಖಾಲಿ ತೂಪುನು ಪೋಪುನು ಆತೆ ತೂವರೇನ ಅವಳು ಕಾಸು ಕೊರೋಡ ಇಜ್ಜದ ಈ ಮರಲೆ ತುಲೆ ಆಯ್ ಮುರಣಿ ಒಂಜಿ ಪೆಟ್ಟು ಪೋತೀನಿ ಪೆಟ್ಟು ಹೋದು ತಲ್ವರ್ದ ಆಗದೀನಿ ಮಂಡೆಗೆ ನಮ್ಮ ಪೂಲ ಮೂಲು ಡಿಮಾರ್ಟ್ ಇತ್ತಿನ ಪ್ರಾಡಕ್ಟ್ ಪೂಲ ಟ್ರೈ ಮಲ್ತು ತೂ ಒಂದೇ ಇಲ್ಲ ಆಡ ಉಜ್ಜ ಗೆತ್ತೊಂದು ಭುಜ ನಮ್ಮ ಗೆತ್ತೊಂದು ಇನ್ನೊಂದು ಮಾತ್ರ ಮೋಲ್ತುಲೆ ಚೀಲ ಗೆತ್ತ ಬಾಲೆ ನೈಟ್ ಬಸ್ಸರೆ ಮರಲೆ ಅನ್ನ ಅದ ಗೈಸ್ ಏ ಕುಡ ತುಲೆ ಗೈಸ್ ವಿಡಿಯೋ ಈಸ್ ಸ್ಟ್ರಿಕ್ಟ್ಲಿ prohibate prohibule guys ಏತ್ ಮಾಡಲ್ಲ ಮಾನ ಮೇರೆ ಪಕ್ಕಲ ವಿಡಿಯೋ ಕುಡಂಜಿ ತಪ್ಪವೆ ಕುಡಂಜಿ ಏಟ್ ರಡ್ಡಾಣದ ಕುಡಂಜಿ ತಪ್ಪವೆ ಅವೆಲ್ಲ ವಿಡಿಯೋ ಇಸ್ ಸ್ಟ್ರಿಕ್ಟ್ಲಿ prohibited ಅದ್ದೆಲ್ಲ ಗೆತ್ತೊಂಜ ಜಸ್ಟ್ ತೂಯಿನ ಅಂತೆ ಒಂದೊಂದು ಸಿಕ್ಕೇತೊಂದೆ ಅನಿತ್ತೆ ಸದ್ಯಾಗ ಬೊಕ್ಕ ಮುಲ್ತುಟ್ ನನ್ನ ಪಿದ್ದಾಡುವೆ ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ ಅಂಚೆ ಅದು ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಮೂಲು ನನ್ನ ಏನಂಡ ಒಂದು ಚೂರು ಕೆತ್ತೊಂದು ಒರಿ ಬೊಕ್ಕ ಮುಲ್ತುಡ್ದು ಪೋಪ ಆನ ನಿಗುಲು ವ್ಲಾಗ್ನೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಂಡ ವ್ಲಾಗ್ನತೆ ಚಾನಲ್ನೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ಇಡ್ ಸಿಕ್ಕಗ ಪೂರಂಜಿ ಬಾಯ್ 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 ಯಾ ಸಿಕ್ಕಗ ಬಾಯ್ ಬಾಯ್ ವಿಶಲ್ ಟಾಟಾ ಬಾಯ್ ಬಾಯ್ ಗೈಸ್ ಸಿಕ್ಕಗ ನೆಕ್ಸ್ಟ್ ವ್ಲಾಗ್ ಬಾಯ್ ಬಾಯ್